ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ. ಮೂಜಲೋಕಡು ಸುರು ಪೂಜನ ಕೈಕೊನುನ ಮಹಾಗಣಪತಿ ದೇವೇನನೆ ಉಡಲ ಮಂಟಮೆಡೆ ಸುರುಕಾದು ಸುಗಿತೊಂದು ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವರನ ಪಾದ ತಾಮರೆಗೆ ಸಾರ ಸಾರ ಸೊಲ್ಮೆಲೆನ ದಿಡ್ಡೊಂದು ನಮ್ಮ ನಮ್ಮಿಚ್ಚಿತ್ತಿನ ತುಳುವನಾಡದ ಮಾತ ಸತ್ಯ ಚಿತ್ತೊಲೆನ ಅಂದು ಮಲ್ತೊಂದು ಬೊರ್ಲು ಪೊಲಿಕೆದ ಇಲೇಸುನು ಸುರು ಮಲ್ತೊಂದುಲ ಬಂಧುಲೆ ಬಾನ ಕುಬಲದ ಮುಗಲದ ಇಡೆಡ್ದು ತಾಲಿನ ಪನಿ ಬರ್ಸ ಕಂತನದ ಆ ಪರಿಪು ಪರಪ್ಪುದ ಕಲ್ಲ ಕಜಕ್ಕದ ಉಲೈ ಬೂರ್ದು ಮುತ್ತುದ ಪರೆಲಾಪಿನ ಮುಟ್ಟ ಬರ್ಸದ ಪನಿಯಾದೆ ಒರೆಯುಂಡು ಅಂಚನೆ ಬೀಜು ಗಾಳಿ ಬಿದಿರ ಒಂಟೆದ ಪುರಲದ ಒಟ್ಟೆದ ನಲಿಪು ಬಿರಲದ ನಡುಕು ತಿಕ್ಕೊಂದು ಸಂಗೀತದ ಸೊರಾಪಿನ ಮುಟ್ಟ ಗಾಳಿಯಾದೆ ಒರೆಯುಂಡು ದೊಂಬುದ ಎರಿಕಿಟಿ ಕನ್ನಡಿದ ಉಲೈ ಸೇರೊಂದು ಬಾನ ಬಿರುವಾಪಿನ ಮುಟ್ಟ ದೊಂಬಾದೆ ಒರೆಯುಂಡು ಬಂದುಲೆ ಅಂಚನೆ ಒಬೆ ಒಂಜಿ ಕಲಾವಿದಲ ಎಡ್ಡೆ ಒಂಜಿ ಅಂಗನ ವೇದಿಕೆ ತಿಕ್ಕುನ ಮುಟ್ಟ ಮದೆತ್ತ ಅದೆತ್ತ ಕಲಾವಿದೆ ಅದೇ ಒರಿವೆ ಒಂದುವೇ ವಿಚಾರವನ್ನು ದುಂಬುಡ್ದಿ ಒಂದು ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮೊಡೇನಂಚಿತ್ತಿನ ಲೇಸು ಬಲೆ ತೆಲಿಪಾಲೆ ನಮ್ಮ ತುಳುನಾಡದ ಈ ಪುಣ್ಯದ ತಲಟು ಉದಿದ ಬತ್ತಿನ ಅವೇತೋ ಕುಸಾಲ್ದ ಪೆರ್ಮೆದ ಕಲಾವಿದರಿಗೆ ಅಂಗನ ಇಜ್ಜಂದೆ ಮದೆ ಸೇರ್ರೆ ಬಲ್ಲಿ ಅಕುಲು ಲೋಕದ ಬುಲ್ಪುಗು ಬರುಡು ಪಂಪಿನ ಎಡ್ಡೆ ದಿಟ್ಟಿನ ದಿವೊಂಡು ಒಂದು ಮಲ್ದಿನ ಲೇಸು ಇನಿಕಾನಗ ಐನು ಕಾಲ ಕರಿತದು ಐನು ಎಸಲನ್ನು ಮುಗಿತದು ಆಜನೆ ಎಸಲ್ಡು ಮೊದಲೇ ಇನಿತ್ತ ಈ ಬಲೆ ತೆಲಿಪಾಲೆ ಆಜನೆ ಎಸಲಿಗೆ ಮವಲ್ಲ ಸಹಕಾರ ಕೊಡ್ತೀನಿ ಅಕುಲು ಚರಿಷ್ಮಾ ಬಿಲ್ಡರ್ಸ್ ಅಂಚಾತ್ರ ನೆತ್ತ ಪುದರ್ ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಆಜಿ ಈ ಲೇಸನಿತ್ತೆ ಸುರುಮಲ್ ತಂದ್ರ ಬಂದಲೆ ನಿಕಲಿನ ಮಾತಿರಲ್ಲ ಮೋಕ್ಯದ ಊಡಾಲ್ಡ್ ಅರ್ತಿ ಪಿಡ್ತಿದ ಅರಣಿಗೆಡೆ ಎದುಕೊನೊಂದು ಇತ್ತೆ ಉದಿಪನದ ಲೇಸನ್ ಸುರುಮಲ್ ತಂದಲ ಉದಿಪನದ ಲೇಸನ್ ಸುರುಮಲ್ಪನ ಈ ಪೊರ್ತುಡು ಈ ಲೇಸದ ಇನೆಗುರ್ಕಾರಲ್ಲ ಏನ ಅಂಚಿಂದನ ವಿಜಯನಾಥ ವಿಠಲ್ ಶೆಟ್ರು ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಆಯ್ತಾ ಒಟ್ಟುಗು ವಿಜಯಣ್ಣಗೆ ಜನ್ಮ ಕೊಡ್ತಿಂಚಿತ್ತಿನ ಅರ್ನ ಅಮ್ಮ ಪ್ರೇಮಲತಾ ಶೆಟ್ರು ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ರಂಗನ ಮಮಲ್ಲ ಎತ್ತರಗು ಕೊನೋದು ಬೊಲಿಪ ಒಂದು ಪುನಂಚಿತ್ತಿನ ಒಂಜಿ ಮುಜಿನಾಲ್ ಜನ ಸಾಧಕಿಯರ್ನ ಮೊಟ್ಟುಗುಲ್ಲೇರು ಕಲಾ ಸಂಗಮವನ್ನು ಕಟ್ಟಿದು ಐದು ಬಕ್ಕ ತುಳು ಕಲಾವಿದರಿಗೆ ಮಲ್ಲ ವೇದಿಕೆಯನ್ನು ಒದಗಾದು ಕೊಡ್ತೇನೆ ಅಂಚಿತಿನ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾದ ಒಂಜಿ ಮಲ್ಲ ಸಾಧಕೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರು ಅಂಚನೆ ಲಕುಮಿ ಪನ್ಪಿನ ಒಂಜಿ ಕೂಟನ್ನು ಕಟ್ಟಿದು ಅವೇತೋ ಕಲಾವಿದರನ್ನು ಬೊಲ್ಪು ಕಂತಿನ ಎಡ್ಡೆಡ್ಡೆ ತುಳು ಸಿನಿಮಾಲನ್ನು ಕೊಡ್ತೀನಿ ಅಂಚಿತಿನ ಲಯನ್ ಕಿಶೋರ್ ಶೆಟ್ಟಿ ಐತ ಒಟ್ಟುಗು ಕುಸಾಲ್ದ ಕಲಕ್ ಪೊಸತೊಂಜಿ ದೇಕಿನ ಪೊಸತೊಂಜಿ ಮರ್ಗಿಲ್ ತೋಜಾದಿನ ಹಾಸ್ಯ ಚಕ್ರವರ್ತಿ ಭೋಜರಾಜ್ ವಾಮಂಜೂರು ಅಂಚನೆ ವಿಜಯಣ್ಣನ ದೋಸ್ತಿ ಪೃಥ್ವಿರಾಜ್ ಬಕ್ಕ ವಿನಯ್ ಸಿಂಗ್ ಮೊಕಲ್ ದೈದಿದೆ ವೇದಿಕೆ ಬರೋಡು ಮೊಕಲ ಒಟ್ಟುಗು ಪ್ರೇಮ್ ಶೆಟ್ಟಿ ದೈದಿದ ವೇದಿಕೆ ಬಲೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೆಲಿಪಾಲೆ ಕೋಸಾಲ್ದ ಬಂತ ಎಸಲ್ ಆಜೇನ ತುಡರ್ ಅರ್ಲಾದ ವಿಜಯಣ್ಣನ ಅಮ್ಮ ಪ್ರೇಮಲತಾ ಶೆಟ್ರು ಬಕ್ಕ ವೇದಿಕೆ ಇಟ್ಪುನ ಮಾತ ಬಿಂಡೆರ್ನಕಲು ಒಟ್ಟು ಸೇರೊಂದು ಉದಿಪನ ಮಲ್ತೊಂದುಲೇರೆ ಮಲ್ಲ ತಾಟಿ ಬರಡು ಬಂದುಲೆ ಅಗ್ನಿದ ಹೊರಟು ದೇವೇರನ್ನು ತೂಪಿನಕಲು ನವ ಅಂಚಿತ್ತಿನ ಅಗ್ನಿನ ಅರ್ಲಾದ ನಂದರದ ಐನ ನೆನೆವತ್ತಿನ ಅರ್ಲಾದ ಇಲೇಸದ ಉದಿಪನ ಮೊದಲ ಈ ಸರ್ತಿದ ಬಲೆ ತೆಲಿಪಲೆ ಕೂಸಲ್ದ ಬಂತ ಕುಡ್ಲದ ಪುರಭವನದ ಮಮಲ್ಲ ಅಂಗನೋಡ್ ನಡ್ತೊಂದುಂಡು ಅಂಡಲ ಒಂದು ಕೊಡಿತಿದೀನಿ ಸುರುವಾತಿನಿ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವರನ ಆರ್ನ ಅಂಗನೋಡು ಆ ನೆಂಪುನು ದೀಡ್ಡೊಂದು ಆ ದೇವಸ್ಥಾನದ ಒರುವಾದ ಚಿತ್ತಿನ ಒಂಜಿ ಚಿತ್ರ ಮುಲ್ಪೊಂಡು ಮೂಜಿ ಲಿಂಗದ ವಿಶೇಷ ಒಪ್ಪುನ ಚಿತ್ತಿನ ಚಿತ್ರಗು ಪುರ್ಪ ಪಾಡ್ದು ಲೇಸದ ಕುಡೊಂಜಿ ನಮೂನೆದ ಉದಿಪನ ಮಲ್ಪೊಡು ಬಂದು ವಿಜಯಣ್ಣನ ಅಮ್ಮಡಕ್ಕೆ ನೊಂದುಲೆ
ಮೊದಲೇ ಈ ಲೇಸನ್ನು ಸುರು ಮಲ್ಪನಿಡ್ದು ಒಂಜಿ ಪಾತೆರನು ತೂಪಿಂಚಿತ್ತಿನ ವೀಕ್ಷಕ ಬಂಧುಲೇಖ ಪನೋಡಾತನು ಶಾಸ್ತಾವು ಶ್ರೀ ಭೂತಾನೆತ್ತೇಶ್ವರ ದೇವಸ್ಥಾನಡು ಈ ಒಂಜಿ ಲೇಸ್ ಐನ್ ಎಸಲ್ನು ಮುಗಿದನು ಈ ಸರ್ತಿ ಆಜಿನ ಎಸಲು ಕುಡ್ಲದ ಪುರಭವನೋಡು ದಾಯಿಗೆ ಬಂಪಿನ ಪ್ರಶ್ನೆ ನಿಕಲ ಉಡಲ ಗಂತಿಡು ಕೊಡಿಪರೆಯಾವು ಐಕ ಉತ್ತರಲ್ಲ ಸುರುಕಾದೆ ಬನೊಂದಲ್ಲ ಅಲ್ಪ ಪೊರ್ಲುದ ಒಂಜಿ ಸಭಾಂಗಣ ನಿರ್ಮಾಣ ಅವರೆಂಡು ಆ ಸಭಾಂಗಣವನ್ನು ಕಟ್ಟೊಂದುಪ್ಪು ನಿರ್ದಾತ್ರ ಈ ಸರ್ತಿದ ಈ ಆಜಿನೆ ಎಸಲ್ನ ನಮ್ಮ ಕುಡ್ಲದ ಪುರಭವನಡು ಮಲ್ತೊಂದಿಲ್ಲ 7-5 ಬಕ್ಕದ ಮಾತ ಎಸಲ್ಲು ಕುಡರ ಶಾಸ್ತ್ರವು ಭೂತಾನತ್ತೇಶ್ವರ ದೇವರನ ಅರ್ನ ಸಾನ್ನಿಧ್ಯಡೆ ನಡಪರೆ ಉಂಡು ಪಂಪಿನ ಒಂಜಿ ಸತ್ಯನು ಪಂಡೊಂದು ಈ ಲೇಸನದು ಮುಗಡೊಂದಿಲ್ಲ ಬದಲೇ ಈ ಬಲೆ ತೆಲಿಪಲೆ ಕುಸಲ್ದ ಪಂತ ಎಸಲ್ ಆಜನೆಂಗುಲು ಸಿಕ್ಸರ್ ಅಂದ ಬನೊಂದಲ್ಲ ನಮ್ಮ ಕ್ರಿಕೆಟ್ದ ಗೊಬ್ಬು ಮಾತೆರೆಗಳ ಗೊತ್ತಿತ್ತಿನೇ ಸಿಕ್ಸರ್ ಆ ಕೊಡೊಂದೇ ಮಾತೆರ್ಲ ಕಾಪುನು ತೂಪಿನಂಚಿತ್ತಿನ ವೀಕ್ಷಕರ್ನಕುಲು ನಿಕುಲ್ಲ ಅಂಚನೆ ಈ ಕುಸಲ್ದ ಸಿಕ್ಸರ್ ಬೂರೋಡು ಬಂದು ಕಾತೊಂದುಲ್ಲರು ಒಂಜಿ ರಡ್ಡು ಕುಟ್ಟುನು ಬಡ್ಚಿ ಕಲಾವಿದರು ಮಾತ ಸಿಕ್ಸರ್ ಹಾಕೊಡೊಂದು ಕಾತೊಂದುಲ್ಲರು ಅಂಚಿತ್ತಿನ ಸಿಕ್ಸರ್ ಉದಿಪನಾತನು ಉದಿಪನ ಮಲ್ದಿನ ಬಿನ್ನೆರ್ನ ಕಲ್ನ ಒಂಜಾತ ಪಾತೆರಕ್ಕೆಂಗ ಸುರುಕಾದ ವಿಜಯಣ್ಣ ಮಾತೆರೆಗ್ಲ ನಮಸ್ಕಾರ ತುಳು ರಂಗಭೂಮಿಗೆ ಅಂಚನೆ ಸಿನಿಮಾ ರಂಗಗೆ ಮಸ್ತ್ ಮೊದಟಿತ್ತಿನ ಕಲಾವಿದರನ್ನು ಬೊಲ್ಪುಗೆ ಕಂತದ್ದು ಸಿನಿಮಾಗೆ ಬಕ್ಕ ರಂಗಭೂಮಿಗೆ ಪೂರಕವಾದ ಕಲಾವಿದರು ತಿಕ್ಕುಲೆಕ್ಕ ಒಂಜಿ ಮಾಮಲ್ಲ ಸಾಧನೆ ಮಲ್ತಿನ ಬಲೆ ತೆಲಿಪಾಲೆ ಈ ಕಾರ್ಯಕ್ರಮದ ರೂವಾರಿ ಲೈನ ವಿಜಯಣ್ಣಗೆ ಬಕ್ಕ ಶಿವಣ್ಣಗೆ ಅಂಚನೆ ಬಲೆ ತೆಲಿಪಾಲೆ ಸಮಸ್ತ ತಂಡೋಗು ಎನ್ನ ಪರವಾದ ಶುಭಾಶಯನ ಬೈಕೊಂದುಲ್ಲೆ ರಂಗಭೂಮಿಗೆ ಬಕ್ಕ ಸಿನಿಮಾ ರಂಗಗೆ ಈ ಆಜನೆ ಸೀಸನ್ಲ ನನ್ಲಾತ ಕಲಾವಿದರು ರಂಗಭೂಮಿಗೆ ಸಿನಿಮಾಗೆ ಒದಗದು ಬರಡಂದೆಯನ್ನು ಎಡ್ಡೆಪ್ಪನ್ನು ಬೈಕೊಂಡು ಸಮಸ್ತ ಮಾತ ತಂಡೊಲೆಗ್ಲ ಶುಭಾಶಯನ ಕೊರೊಂದುಲ್ಲೆ ನಮಸ್ಕಾರ ಸೊಲ್ಮೇಲು ವಿಜಯಣ್ಣಗೆ ಅಂಚನೆ ಕಿಶೋರಣ್ಣ ಸುರುಕಾದ ಕಟೀಲ್ ದಪ್ಪೆಗಡ್ಡ ಬರೋದು ಅಂಚನೆ ಇನಿ ಬಲೆ ತೆಲಿಪಾಲೆ ಪನ್ಪಿನ ಈ ಒಂಜಿ ಆಜನೆ ಸಿಕ್ಸರ್ ಪನ್ಪಂಡೇರು ಈ ಸಿಕ್ಸರ್ ಕಾರ್ಯಕ್ರಮನ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಅಂಚನೆ ಡಾಕ್ಟರ್ ಶರಣ್ ಶೆಟ್ಟಿ ಅಕ್ಕನ ಜೊತೆ ನನ್ನ ಆತ್ಮೀಯನ ನವೀನ್ ಶೆಟ್ಟಿ ಮುಗುಲು ಸೇರೊಂದು ಒಂಜಿ ಭಾರಿ ಪೊರ್ಲುದೊಂಜಿ ಕಾರ್ಯಕ್ರಮ ದಾಪಂಡ ಈ ಒಂಜಿ ಟೌನ್ ಹಾಲ್ಡ್ ಎಂಕ್ಲೆಗಿತ್ತ ನಿಕುಲು ಗ್ರಾಮೀಣ ಪ್ರದೇಶಡೆ ಒಂದು ಮಲ್ತಿನ ರಾತ್ರಿ ಏರೆ ಅಲ್ತ ಗ್ರಾಮೀಣ ಪ್ರದೇಶದ ಮಾತ್ರ ಒಂಜಿ ತೂಪಿನಂಚಿನ ಅವಕಾಶ ಅಂಡ್ ಇತ್ತ ಈ ಟೌನ್ ಹಾಲ್ಡ್ ಮಲ್ತದೆ ನಿಜವಾದ ಈ ಟೌನ್ ಹಾಲ್ದ ವೇದಿಕೆ ಮಲ್ಪನ ಬಂಡ ಮಲ್ಲ ಒಂಜಿ ಸಾಧನೆ ದಾಪಂಡ ಮೂಲು ಈ ಒಂಜಿ ವೇದಿಕೆ ಏತೋ ಮಲ್ಲ ಕಲಾವಿದರು ಈ ಮೂಲು ಅಭಿನಯ ಮಲ್ತದು ಮಸ್ತ್ ಪುದರ್ ಕರಂತಿನ ಅಂಚಿನಲ್ಪ ಈ ಒಂಜಿ ವೇದಿಕೆಗೆ ಮಾತೆರೆಗ್ಲ ವೇದಿಕೆನ ಒಂಜಿ ವಿಜಯ್ ವಿಠಲ್ನಾಥ್ ಶೆಟ್ಟಿ ಒಂಜಿ ಪಾರಿ ಪೊರ್ಲುದ ಒಂಜಿ ವೇದಿಕೆಯನ್ನು ನಿರ್ಮಾಣ ಮಲ್ತ ಕೊರಿಯಾರು ಖಂಡಿತವಾದ್ಲ ಈ ಒಂಜಿ ವೇದಿಕೆದ ಮುಖಾಂತರ ನಲ್ಲಾತ ಕಲಾವಿದರು ತುಳುನಾಡದ ಈ ಒಂಜಿ ಮಾತೆರೆಗ್ಲ ತೂಪಿಲಾಗ ಆವಡು ಪಂಡದು ಈ ಪೊರ್ತುಡು ಅಕ್ಕಳಿಗೆ ಎಡ್ಡೆಪ್ಪನ್ನು ಬೈಕೊಂಡು ಎನ್ನರಡ್ಡು ಪಾತೆರು ಅಂತ ಜೈ ಹಿಂದ್ ಜೈ ಕರ್ನಾಟಕ ಸೊಲ್ಮೇಲು ಕಿಶೋರಣ್ಣ ಭೋಜರಾಜ್ ವಾಮಜ್ಜೂರು ಹಾಸ್ಯದ ಚಕ್ರವರ್ತಿ ಮಾತೆರೆಗ್ಲ ಸೊಲ್ಮೇಲು ಭೂತನಾಥೇಶ್ವರ ದೇವರನ್ನ ಪಾದಗಡ್ಡ ಬೂರೊಂದು ಅರ್ನ ಪುಣ್ಯ ಮಣ್ಣಡು ಈ ಬಲೆ ತೆಲಿಪಾಲೆ ಪನ್ಪಿನಂಚಿನ ಈ ಪುರ್ಲ ಕಂಠದ ಕಲಾವಿದರ್ನ ಇಲ್ಲು ಬಲೆ ತೆಲಿಪಾಲೆ ಪಂಡ ಒಂಜಿ ಕಲಾವಿದರ್ನ ಇಲ್ಲು ಆ ಇಲ್ಲದ ಉದ್ಭವ ಆಯ್ನಿ ಭೂತನಾಥೇಶ್ವರ ದೇವರನ್ನ ಪುಣ್ಯ ಮಣ್ಣಡು ಇನಿ ಒಂಜಿ ರಡ್ಡು ಮೂಜಿ ನಾಲೈನ ಆಜಿನೆ ಹೆಸಡು ಮೂಡ್ದು ಬರೊಂದುಂಡು ಅವೇತು ಕಲಾವಿದರು ಉದ್ಭವ ಆಯರು ಅವಕಾಶ ಇಚ್ಛಂದಿನಂಚಿನ ಮಸ್ತ್ ಹಳ್ಳಿ ಹಿಡಿದು ಮಸ್ತ್ ದೂರ ಹಿಡ್ದು ಇತ್ತಿನಂಚಿನ ಎಲ್ಲಕನೆ ಹಳ್ಳಿ ಹಿಡು ಉಪ್ಪುನಂಚಿನ ಕೆಲವು ಮಸ್ತ್ ಜನ ಕಲಾವಿದರಿಗೆ ಇನಿ ಕುಡ್ಲಾಗ ಬರ್ತದು ಕುಡ್ಲಾರ್ದು ಬ್ಯಾಂಗ್ಳೂರ್ದಂಚಿನ ಊರು ಹೋದು ಬಲೆ ತೆಲ್ಪಾಲೆಡು ಅವಕಾಶ ತಿಕ್ಕಿನಂಚಿನಕುಲು ಮಸ್ತ್ ಕಲಾವಿದರು ಉಳ್ಳೇರು ಮಜಾ ಭಾರತ ಆವಡು ಕಾಮಿಡಿ ಕಿಲಾಡಿಗಳಾಡು ಅವೇತು ಫಿಲ್ಮುಡ್ ಆವಡು ತುಳು ಕನ್ನಡ ಚಿತ್ರೋಡಾವಡು ಅಭಿನಯ ಮಲ್ಪುನಂಚಿನ ಡೆಡ್ಡೆ ಕಲಾವಿದರು ಇನಿ ತೋಜೊಂದುಲ್ಲೇರು ತೋಜರೆ ಕಾರಣಕರ್ತರಾಯನಂಚಿನ ಭೂತನಾಥೇಶ್ವರದ ಆ ದೇವರು ಪುಣ್ಯ ಸಾನ್ನಿಧ್ಯ ಐತ ನಿರ್ಮಾಪಕರ ಅಂಚಿನ ಅಣ್ಣಾಗ ಸುರುಕಾದು ಸುಲ್ಮೇನು ಸೊಂದ ಒಂದುಲ್ಲೆ ವಿಜಯಣ್ಣ ದಯದ್ ಮನ್ನಾಗ ಇರ್ನ ಉಪಸ್ಥಿತಿಡು ಇನ್ನು ಎಷ್ಟೋ ಜನ ಸಾವಿರ ಕಲಾವಿದರು ಮೂಡ್ದು ಬರೊಂದುಲ್ಲೇರು ತೋಜೊಂದುಲ್ಲೇರು ಅಕ್ಕಲಕ್ಕಲ ಸ್ವಂತ ಕಾರಣ ಅಂತೊಂದುಲ್ಲೇರು ಸ್ವಂತ ಟೀಮ್ ಅಲ್ತೊಂದುಲ್ಲೇರು ಟೀಮ್ ಅಲ್ತದೇರು ಐಟಿ ಎತ್ತೋ ಕಲಾವಿದರು ವೇದಿಕೆ ಬರೊಂದುಲ್ಲೇರು ಅಂಚಾದುಪ್ಪನಾಗ ಒಂಜಿ ನುಪ್ಪುದ ಸಾಧಿನ ಕೊರನಂಚಿನ ಪುಣ್ಯಾತ್ಮೀಯರು ಇರೆಗೆ ನಲ್ನಾಥ ದೇವರು ವಿಜಯಣ್ಣ ದೇವರು ಆಯುಷ್ಯ ಆರೋಗ್ಯ ಭಾಗ್ಯನ ಕೊರಡು ನಲ್ನಾಥ ಇರೆಗೆ ಎಡ್ಡೆ ಅವಡು ಇರ್ನೊಟ್ಟಿಗೆ ಶಿವಣ್ಣಲ್ಲೇರು ಒಟ್ಟಿಗೆ ವಿಜಯಣ್ಣನ ಏಪಲ
ಕಾರ್ಯಕ್ರಮ ಅವು ವಿಜಯ ಪೋಡು ಈಗ ಭೂತನಾಥೇಶ್ವರ ದೇವರನ್ನ ಅನುಗ್ರಹ ಭೂತನಾಥೇಶ್ವರ ದೇವರು ಬಂದು ಈಶ್ವರ ದೇವರು ಈಶ್ವರ ಬಂದ ಶಿವಣ್ಣ ಪಲ ಒಟ್ಟಿಗೆ ಒಪ್ಪೇರಿ ವಿಜಯಣ್ಣೆಲ್ಲ ಶಿವಣ್ಣೆಲ್ಲ ಒಟ್ಟಿಗೆ ಒಪ್ಪೇರಿ ಐತೊಟ್ಟಿಗೆ ನಮ್ಮ ಮಸ್ತ್ ಆತ್ಮೀಯರು ಶೆಟ್ರಿ ನವೀನ್ ಶೆಟ್ರಿ ಏಪತ್ತುಂಡಲ ಮಸ್ತ್ ಎಡ್ಡೆತನದ ಪಾತ್ರ ಅರ್ನ ಪಾತ್ರಕ್ಕೆ ನಾನೇ ಖುಷಿ ಆಪುಂಡು ದೇವೇರು ಈ ಟೀಮುಗೂ ಎಡ್ಡೆ ಮಲ್ಪಡು ನಲ್ಲಾತು ಎಡ್ಡೆ ಕಲಾವಿದರು ಈ ವೇದಿಕೆ ಬರಡು ನಲ್ಲಾತು ನಮ್ಮ ತುಳು ಈ ಅಪ್ಪನ ಪುಣ್ಯ ಮಟ್ಟೇಳು ನಲ್ಲಾತು ನಮ್ಮ ಕಲಾವಿದರು ಮೂರ್ದು ಬರಡು ಎಡ್ಡೆ ಅವಕಾಶ ತಿಕ್ಕಾಡು ನಲ್ಲಾತು ಮಾತ್ರೆಗಳ ಎಡ್ಡೆವಾಡು ವೇದಿಕೆಯಲ್ಲಿ ಎತ್ತದ ಪಾತಿಯರ್ಪಯನಕ್ಕೆ ಮಸ್ತ್ ಖುಷಿಯಾಣ ಸಂತೋಷ ಮಾತ್ರೆಗಳ ಪಿರಪ್ಪ ಸೊಲ್ಮೇನ ಸಂದೋದ್ಮೇಲೆ ನಮಸ್ಕಾರ ಲೋಕೊಡು ಮೋಕೆ ಮಲ್ಪುನಗಳಿಗೆ ಮಾತ್ರೆಗಳ ಒಂಜಿ ಪಾತ್ರ ಬಂತೇರು ಸರ್ ಎಂಚಿನ ಮೋಕೆ ಎಂಚಿನ ಪಣ ಇಂಕ ಬಂದು ಕನಿಕಂಡ ಹೊಡಿತ ಎಲ್ಲಿ ಸರ್ ನಿನ್ನ ಗುರುಕುಲ ಇಂಚವಂತೇರ ತಂದು ಸರ್ ಇಂದುವೇ ನಿಕುಲು ಸಾಧಿ ತಪ್ಪುನಗಳಿಗೆ ಎನ್ನ ಗುರುಕುಲ ಒಂಜಿ ಪಾತೆರವಂತೇರು ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪುಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪೃಥ್ವಿರಾಜ್ ಏರೆ ಭಿನ್ನದಿಗದಾರ ಡುಂಡಿಕೊಂಡು ಬಲೆ ತೆಲಿಪಾಲೆ ಎಸಲ್ ಆಜೆತ ಕಾರ್ಯಕ್ರಮ ಬಹುಶಃ ಐನೇ ಎಸಲ್ ಶಾಸ್ತಾವ ಭೂತನಾಥೇಶ್ವರ ದೇವರನ ಅನುಗ್ರಹ ಅಲ್ಪ ನಡತನು ನನ್ನ ದುಂಬದ 7 ಎನ್ಮ ಓರ್ಮ 10 ಅಂಚೆ ನಡಪುನಂಚಿನ ಹೆಸರು ಕೂಡ ಶಾಸ್ತಾವ ಭೂತನಾಥೇಶ್ವರದ ನಡಪುನ ಪಂಪನಿಗೆ ಆತ್ಮವಿಶ್ವಾಸ ಉಂಡು. ಇನ್ನು ವಿಜಯನಾಥ್ ವಿಠಲ್ ಶೆಟ್ರಲ್ಲ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರಲ್ಲ ತಂಡ ಇಡೀ ಭಾರಿ ಪುರ್ಲುದ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪನಾಗ ಎಂಕ್ಲೆಗೆ ನಿದ್ರೆ ಬರ್ಪವನ ಕಾರ್ಯಕ್ರಮ ಇಂದ್ವೆ ಪಂಡ ರಾತ್ರಿ ಪುರ್ಸೋತಿ ತಿಂದಾಂಡ ಎಂಕಲು ವಾಟ್ಸಪ್ಪುಡು ನಮ್ಮ ಟಿ ವಿದ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ತೂದು ಐನು ತೂದು ತೇಲ್ತದು ಜಪ್ಪು ನಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಕೊಡ್ತಾರೆ. ಎತೋ ಕಲಾವಿದರನ್ನು ತುಳುನಾಡ್ದ ಈ ಒಂಜಿ ಪುಣ್ಯಭೂಮಿಡು ಪ್ರದರ್ಶನ ಮಲ್ತ ಅಕ್ಲೆಗೆ ಅವಕಾಶ ತಿಕ್ಕುನಂಚಿನ ಒಂಜಿ ವೇದಿಕೆಯನ್ನು ನಿರ್ಮಾಣ ಮಾಡ್ತಿದ್ದಾರೆ. ದೇವರ ಅನುಗ್ರಹ ಇಡೀ ಈ ವಿಜಯನಾಥ್ ವಿಠಲ್ ಶೆಟ್ರಿಗ್ಲ ಡಾಕ್ಟರ್ ಶಿವಶರಣ್ ಶೆಟ್ರಿಗ್ಲ ಅಂಚೆ ಇಡೀ ತಂಡಗೆ ಅನುಗ್ರಹ ಉಪ್ಪಾಡು ನನಾತ್ ಕಲಾವಿದರನ್ನು ಬುಲಪವನಂಚಿನ ಅವಕಾಶ ಅನುಗ್ರಹ ದೇವರು ಕೊರಡದು ಪಡೆದೆ ಅನ್ನಪ್ಪ ಅದನ್ನು ಶುಭಾಶಯ ಕೊರೋದು ಸಲ್ವೆಲು ಅಂಚನೆ ರಾಬರ್ಟ್ ಮಾತಾರಿಗಳ ಸೋಲ್ ಮೇಲು ಇನ್ನು ಇನಿ ಆಜ್ನೇ ಸಾರಿದ ಇಂದು ಭೂತನೇಶ್ವರ ದೇವರ ಬಲೆ ತೆಲುಪುಲೆ ಉಂಪಿನ ಕಾರ್ಯಕ್ರಮವನ್ನು ಮೇರು ನಡತಂದಿಲ್ಲ ಅವರಿಗೆ ಮಸ್ತ್ ಥ್ಯಾಂಕ್ಸ್. ಎನ್ನ ಒಂಜಿ ಎಲ್ಲ ಮಟ್ಟದ ಆರಿನ ಒಟ್ಟಿಗೆ ಫ್ರೆಂಡ್ಶಿಪ್ಪು ದಯಪಂಡ ಎಂಕ್ಲು ಯಾನು ಪರವರುಡಿತ್ತಿದ್ದು ಬತ್ತಿ ಬೊಕ್ಕ ಯಾನು ಮಿಜಾರ್ ಪೋದು ಸ್ಪೋರ್ಟ್ಸುಡು ಪೋಯೆ ಯಾನು ಸ್ಪೋರ್ಟ್ಸ್ದ ಜನ ಒಂಜಿ ನ್ಯಾಷನಲ್ ಲೆವೆಲ್ ಕಬಡ್ಡಿದ ಪ್ಲೇಯರ್ ಆಂಡಲ ಯಾನು ನೆಟ್ ಲವ್ಲೆ ಆರಿಗೆ ಸಪೋರ್ಟ್ ಮಲ್ಪೆ ಯಾರು ಏಪಲಲ್ಲಿ ಎತ್ತನ ಯಾನು ಬರ್ಪೆ ನಾಲ ಐನು ಸರ್ತಿ ಹಳ್ಳಿ ಸ್ಪೋರ್ಟ್ಸ್ ಮಲ್ತೇರು ಮಿಜಾರ್ಡ್ ಮಾತಾಡಲ್ಲ ಗೊತ್ತುಪ್ಪು 42 ಈವೆಂಟ್ಸ್ ಮಲ್ತೇರು ಐಟ್ ತಾರ ಇದಕ್ಕು ನೆಟ್ಟು ಯಾನು ಫಸ್ಟ್ ಯಾನು ಎನ್ನ ಮಲ್ಲಾತಿಗೆ ಪಂಪಿನಾತು 5 ವರ್ಷದ ಇಟ್ಟು 4 ಐಟ್ ತಾರ ಇದಕ್ಕು ನೆಟ್ಟು ಯಾನು ಫಸ್ಟ್ ಬತ್ತೆ ಆರಿಗೆ ಭಾರಿ ಖುಷಿ ಆಡ್ರಿ ಈ ವಯಸ್ಸೆಲ್ಲ ಇರು ಬರ್ತದೆ ತಾರ ಇದಕ್ಕೆ ಅರ್ಬಂಡು ಅಂಚಾದು ಏನಿತ ಈ ಕಾರ್ಯಕ್ರಮಕ್ಕೆ 6 ಮಲ್ತಿನಕ್ಕೆ ಬೊಕ್ಕ ಜನಕ್ಲು ಬತ್ತಿನಕ್ಲಿಗೆ ಯಾನು ಮಸ್ತ್ ಥ್ಯಾಂಕ್ಸ್ ಆರ್ನ ಪರವರ್ದು ಪಂಪೆ ಒಂಜಿ ಜೀವಗೂ ರಡ್ಡು ಕೈ ಬೋರ್ಡ್ಗೆ ತಾಟಿ ಬೋಡುಂದಂಡ ಅಂಚೆನೆ ಮೋನೆದ ಪೊರ್ಲು ಬೋಡುಂದಂಡ ರಡ್ಡು ಕಣ್ಣು ಬೋಡು ಈ ಬಲೆ ತೆಲಿಪಾಲೆದ ಪಿರೌಡ್ಲ ರಡ್ಡು ಶಕ್ತಿಲು ಉಂಡು ಒಂಜಿ ವಿಜಯಣ್ಣೆ ಬೊಕ್ಕೊಂಜಿ ಶಿವಣ್ಣೆ ಮತ್ತೆ ಈ ಇನ್ನ ಗುರುಕಾರನಕುಲ್ ದಾದ ಬಂದ್ಪೇರಿಕೆನ್ಗ ವಿಜಯಣ್ಣ ನಮಸ್ಕಾರ. ಶಾಸ್ತ್ರ ಭೂತೇಶ್ವರ ದೇವರನ ಅನುಗ್ರಹಡ್ಲ ಅರ್ನ ಆಶೀರ್ವಾದ್ಲ ಪ್ರೋಗ್ರಾಮ್ ಬಲೆ ತೆಲಿಪಾಲೆ ಬಾರಿ ಪೊರ್ಲೋಡು ಆಜನೆ ತರ್ತಿ ಬರಂದುಂಡಿನಿ ಎಂಕ ಮನಸ್ಸು ಖುಷಿ ಬಂದಾಗ ಎನ್ನ ಅಚೀವ್ಮೆಂಟ್ ಉದಯ ಪಂಡಾಗ ಈ ಪ್ರೋಗ್ರಾಮ್ ಏನು ಸುರುಟಿ ಏನಲ್ಲ ಶಿವನ ಮನ್ಪನಾಗ ಈತು ಹಿಟ್ ಆಗೋದು ಗೊತ್ತಿರ್ತಿ ಇನ್ನಿ ಬಾರಿ ಹೆಮ್ಮೆಡ್ ಪಂಡ್ರಾಪಂಡು ಎಂಕ ದಟ್ ಯೂಟ್ಯೂಬ್ ಹಿಟ್ 4 ಕೋಟಿ ಕ್ರಾಸ್ ಆತುಂಡು ಅವೇ ಪ್ರೋಗ್ರಾಮ್ ಒಂದು 178 ದೇಶಡು ಜನಗಳು ತೂಪೇರು ಏನು ದುಬೈ ಪಂಡ ಜನಗಳನ್ನ ಏನು ಗುರ್ತಾಪಂಡು ಅಬುದಾಬಿ ಪೋದಿತ್ತೆ ಮಸ್ಕಟ್ ಪೋದೆ ಜನಗಳ ಪುನಃ ಗುರ್ತಾಪಂಡು ಆತ್ಮನಾಗ ಜನಗಳನ್ನ ಅಮ್ಮನ ದುಬೈ ಪೊನ್ನಾಗಲ್ಲ ಅರೇನ್ಲ ಹೋಟೆಲ್ ಪೊನ್ನಾಗ ಇದು ಬಲೆ ತೆಲ್ಪದ ಅಮ್ಮ ಆತಂದು ಅಮ್ಮಗೆ ಭಾರಿ ಖುಷಿ ಆತಂದು
ಬೊಕ್ಕ ಕುಡಂಜಿ ವಿಷಯ ಬಂದಾಗ ಯಾನ್ ಮುರಣ್ಣ ಏರ್ಪೋರ್ಟ್ ಪೋನಾಗ ಅವರು ಇಸ್ರೇಲ್ ಬತ್ತಿನ ಬತ್ತು ಪಾರ ಬತ್ತಿನ ಬಂಡೆ ಸರ್ ಇದನ್ನ ಪ್ರೋಗ್ರಾಮ್ ಇಸ್ರೇಲ್ನ ತೂಪೇನು ಅಂಚೆ ಪುರ ಅನ್ನಂಗೆ ಮಸ್ತ್ ಖುಷಿ ಆಪಣ್ಣು ಅಂಚೆನೆ ವಿಜಯನೆಲ್ಲ ಬಕ ವಾಮಂಜೂರು ಭೋಜರಾಜ್ ವಾಮಂಜೂರು ಪಂಡ್ಲಕ್ಕೇ ಇಂದು ಪ್ರೋಗ್ರಾಮ್ ಮಾತ್ರ ಬಿಕಾಸ್ ಆಫ್ ದಿಸ್ ಪ್ರೋಗ್ರಾಮ್ ಸುಮಾರು ಟ್ಯಾಲೆಂಟ್ ಇದೆ ಬತ್ತಂಡು ಸುಮಾರು ತುಳು ಸಿನಿಮಾಗೆ ಹೆಲ್ಪ್ ಲ್ಯಾಂಡ್ ಸುಮಾರು ಜನ ಅಲ್ಲಿ ಡೇರೆಗೆ ನಾಟಕದ ಆ್ಯಕ್ಟಿಂಗ್ದ ಅಕ್ಲೆಗ್ ಟ್ಯಾಲೆಂಟ್ ಇತ್ತಂದು ಅವು ಮೂಲ ಒಂಜಿ ನಮ್ಮ ಟಿ ವಿ ಬಿಕಾಸ್ ಆಫ್ ನಮ್ಮ ಟಿ ವಿ ಅಕ್ಲೆಗ್ ಒಂಜಿ ಹೊಂದಿಕೊಂಡು ಚಾನ್ಸ್ ಸಿಕ್ಕೊಂಡು ಫಿಲ್ಮ್ ಆ್ಯಕ್ಟಿಂಗ್ ಮನ್ಪರೆ ಅಂಚೆ ಪೂರ ಜನ ಬ್ಯುಸಿ ಆಗ್ತಾರೆ ನಮ್ಗೆ ಪ್ರೋಗ್ರಾಮ್ ಕೊರೆಲ್ಲ ಬ್ಯುಸಿ ಆಗ್ತಾರೆ ಮತ್ತು ಖುಷಿ ಆಗ್ಬಿಟ್ಟು ಮಲ್ಲೇಜ್ ಇಟ್ಸ್ ವೆರಿ ನೈಸ್ ದಟ್ ಈಸ್ ಅಲ್ಟಿಮೇಟ್ ನಮ್ಮ ಗೋಲು ಆತೆ ಬಂದ್ಪೆ ಭಾರಿ ಮೋಕೆಟ್ ನಿಕುಲ್ ಪಾರ್ಟಿಸಿಪೇಟ್ ಮನ್ಪ್ಲೆ ಬಪ್ಪರ ಲ್ಯಾಂಗ್ವೇಜ್ ಯೂಸ್ ಮನ್ಪುಜ್ಜಿ ಸುಮಾರು ಜನ ಏನು ಮಿತ್ತು ಹಿಂದಿಲಿ ಪನ್ಪೇರು ಬಿಲ್ ಫಾಡ್ವೇರ್ ಎಂದು ಎನ್ನ ಮಿತ್ತು ಬಿಲ್ ಪನ್ಪೆ ನನಗೆ ಎನ್ನ ಮಿತ್ತು ದೂರ ಪನ್ಪೇರು ಇದು ಜಾತಿ ತೂದು ಪನ್ಪೆಂದು ಹೆಂಗೆ ಇತ್ತೆಲ್ಲ ಜಾತಿ ಪೂರ ತುಳುವಾರು ಒಂದೇ ಜಾತಿ ಹೆಂಗೆ ತುಳು ಜಾತಿ ಗೊತ್ತೇಜ್ಜಿ ಹೆಂಗೆ ಗೊತ್ತಾರಲ್ಲ ಇಂಟ್ರೆಸ್ಟ್ ಇಜ್ಜಿ ಹೆಂಗೆ ಸೊ ಏನೆಲ್ಲ ಶಿವನೆಲ್ಲ ಅವಪುರದೆಲ್ಲ ಮನ್ಪೂಜ ನಂಗೆ ಹೊರ ನಮ್ಮ ಫೈನಲ್ಸ್ ಮನ್ಪುರ ನಮ್ಗೆ ಹೊರ ಏನುಂಡು ನಮ್ಮ ಅರೆ 3 ಜನ ಪೂಜಾರಲ್ಲಿ ಬತ್ತೇರು 3 ಶೆಟ್ರ್ ಬತ್ತೇರು ದಾದ ಮನ್ಪುಡೊಂದು ಬಟ್ ಇನ್ ದ ಎಂಡ್ ವಿ ಟೇಕ್ ದ ಕರೆಕ್ಟ್ ಡಿಸಿಷನ್ ಸೊ ಬೊಕ್ಕಲ್ಲ ಜನಗಳು ನಮ್ಮ ಮಿತ್ತು ದೂರ ಪಣ್ಣರು ಸೊ ದಟ್ ಈಸ್ ನಾಟ್ ಮೈ ಪ್ರಾಬ್ಲಮ್ ಬಟ್ ನೆಂಕು ವಿ ಡೋಂಟ್ ಲುಕ್ ಎಟ್ ಜಾತಿ ಆರ್ ಎನಿಥಿಂಗ್ ಸೊ ವಿ ನಾಟ್ ಇಂಟ್ರೆಸ್ಟೆಡ್ ಆಲ್ಸೋ ಸೊ ಇಟ್ ಇಸ್ ಕಮ್ ಟಿಲ್ ದ 6th level 6 ಮುಟ್ಟ ಬೈದುಂಡು ಈ ಸರ್ತಿ ನಮ್ಮ ಮೂಲ ಟೌನ್ ಹಾಲ್ಡ್ ಕುಡ್ಲಾಡ ಮಂತನುಲ್ಲ ಅದೇ ಪನ್ನಾಗ ನಮ್ಮ ಶಾಸ್ತ್ರ ದೇವಸ್ಥಾನಡು ಏನು ಅಮ್ಮಲ ಏನು ಮಾಮಿ ಶೈಲಿ ಮಾಮಿಲ ಸೇಮಿತೇರು ಅಕ್ಕಲೊಂಜಿ ಪುರ್ಲದ ಒಂಜಿ ಹಾಲ್ ಕಟ್ಟೋದುಳ್ಳಿರು ಭಾಸ್ಕರ್ ಸೇಮಿತ ಹಾಲ್ ಒಂದು ಆಯ್ತು ಬೇಲೆ ಅವನುಂಡು ಅಂಚದು ಅವ್ಲು ಪ್ರೋಗ್ರಾಮ್ ಅಂಪರ ಆಜಿ ನನ್ನ ಬುಕ್ಕ ವಿಲ್ ಹ್ಯಾವ್ ಇಟ್ ದೇರ್ ಓನ್ಲಿ ಅವ್ಲು ಪನ್ನಾಗ ಜನಗಳಿಗೆ ಹೆಂಗೆ ಬನ್ನ ಜನಗಳು ಹಲ್ಲಿ ಬತ್ತದ ಪ್ರೋಗ್ರಾಮ್ ಕೊಡೋದು ಮನಸ್ಸುಂಡು ಸಿಟಿ ಪೂರ್ ಜನ ಪ್ರೋಗ್ರಾಮ್ ಕೊರ್ಪೇರು ನಮ್ಮ ಹಲ್ಲಿದ ಮನತ್ತು ಬಿಟ್ರೆ ಬಲ್ಲಿ ಆ್ಯಂಡ್ ಇತ್ತೆಲ್ಲ ಏನೊಂದು ರಸ್ತೆ ಬಂದಾಗ ಭಾರಿ ಸ್ಟೋಕುಡು ಬೈಲೂರು ಊರು ಪೊನ್ನಾಗ ಸಾಲದ ಜೋಕುಲು ನೇಜ್ ನತ್ತದು ಇತ್ತೇರು ಹೆಂಗೆ ಮಸ್ತ್ ಖುಷಿ ಒಂಜಿ 50 ಜೋಕುಲು ಒಂಜಿ ಸಾಲದ ನೇಜ್ ನಡ್ತಾ ಇರ್ತಾರೆ ಭಾರಿ ಖುಷಿ ಹೆಂಗೆ ತೂಜು ಬಂದಾಗ ಹೆಂಗೆನ್ನ ಅಮ್ಮೆಲ್ಲ ಸುರು ಬಂತೀರಿ ಯಾನ್ಲ ಕಿನ್ನೊಪ್ಪನಾಗ ಯಾನ್ಲ ಅಕ್ಕಲ್ಲ ನೇಜ್ ನಡ್ತಾ ಇರ್ತೆ ಬೊಕ್ಕ ಯಾನ್ಲ ನೆನಪುಂಡು ಯಾನು ಕಿನ್ನೊಪ್ಪನಾಗ ನೇಣು ನಡ್ಪರೆ ಟ್ರೈ ಮಾಡ್ತಿರ್ತೆ ಸೊ ನಮ್ಮ ಏಪ್ರಿಲ್ ನಮ್ಮ ಮನತ್ಪುರ ಬರಲಿ ಸೊ ವಿ ವಿಲ್ ಹ್ಯಾವ್ ಕಂಡಕ್ಟ್ ದ ನೆಕ್ಸ್ಟ್ ಪ್ರೋಗ್ರಾಮ್ ಆಲ್ಸೋ ದೇರ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಟೀಮ್ಸ್ ಕುಡಂಜಿ ಬಂದಾಗ ನಮ್ಮ ಟಿ ವಿದ ಕಾರಣ ಒಂದು ಈದ್ ಬಲ್ಲ ಪ್ರೋಗ್ರಾಮ್ ಆಯ್ತು ನಮ್ಮ ಟಿ ವಿದ ಸ್ಟಾಫ್ ನಮ್ಮ ಪೂರ ಈ ಕ್ರೂ ಮೆಂಬರ್ಸ್ ನಮ್ಮ ಕ್ಯಾಮ್ರಾದ ಕುಲ್ಪಣ್ಲೆ ಸೌಂಡ್ ಕುಲ್ಪಣ್ಲೆ ಲೈಟ್ ಕುಲ್ಪಣ್ಲೆ ಅಕುಲ್ಗೆ ಕಾಂಡದ ಭಯ ಮಟ್ಟ ಉಂತುದು ಬೇಲೆ ಮನ್ಪೇರು ಒನಸ್ದ ಅಂತ ಪವಿ ಪಣ್ಲೆ ಪೂರ ಹಾಕಲ್ಲ ಐಡಿಯಾ ಪೂರ ಹಾಕಲ್ಲ ಆ್ಯಂಡ್ ದೇ ಹ್ಯಾವ್ ಡನ್ ಅ ವೆರಿ ಗುಡ್ ಜಾಬ್ ಅಂಚದು ಇಡೀ ವರ್ಲ್ಡ್ ಒಂದು ಪ್ರೋಗ್ರಾಮ್ ಫೇಮಸ್ ಆಗ್ತಂಡು ಥ್ಯಾಂಕ್ ಯು ಆಲ್ ಆಫ್ ಯು ಆಲ್ ಫಾರ್ ಕಮಿಂಗ್ ಆ್ಯಂಡ್ ವಿ ವಿಶ್ ಆಲ್ ಅವರ್ ಸೆಲ್ಸ್ ದ ಬೆಸ್ಟ್ ಫಾರ್ ದಿಸ್ ಪ್ರೋಗ್ರಾಮ್ ಥ್ಯಾಂಕ್ ಯು ವೆರಿ ಮಚ್ ಕುಡಂಜಿ ಸಾರಿ ಐಟು ನವೀನನ್ನ ಮನದ ಬಿಟ್ಟರೆ ಬಿಡಲಿ ನವೀನನ್ನ ಈಸ್ ದ ಸ್ಟಾರ್ ಆಫ್ ದ ಶೋ ಅವ್ರನ್ನ ತುಳು ಭಾಷೆ ಬಂದಾಗ ಜನಗಳಿಗೆ ಕೇಂದ್ರ ಲಾಯ್ಕ್ ಅಪ್ಪ ಒಂಜಿ 2 ವರ್ಷ ಪಾತ್ರ ಒಂಜಿ ಸ್ವಾಮಿಲಿ ಪತ್ತಿನ ಲೆಕ್ಕ ಕ್ಲಿಯರ್ ಶಬ್ದ ತುಳು ಭಾಷೆ ಬರೋದುಂಡು ಬಿಕಾಸ್ ಆಫ್ ಹಿಮ್ ಆಲ್ಸೋ ದಿಸ್ ಪ್ರೋಗ್ರಾಮ್ ಪೀಪಲ್ ಹ್ಯಾವ್ ಲೈಕ್ ಟಿಮ್ ಇದು ಅರೆಗ್ಲ ಬಾರಿ ದುಬೈಗೆ ಬಲ್ಲೆ ಮಸ್ಕಟ್ ಬಲ್ಲೆ ಪೂರ ಬುಕಿಂಗ್ ಆಗುಂಡು ಅರೆಗೆ ಆತಲ್ಲ ಸೊ ಐ ಆಮ್ ಹ್ಯಾಪಿ ಅಬೌಟ್ ದ್ಯಾಟ್ ಆಲ್ಸೋ ಸೊ ಇಂಚೆನೇ ನಮ್ಮ ಪ್ರೋಗ್ರಾಮ್ ಲೈಕ್ ಇಟ್ಟು ಮಂತ ನಾನು ಖಾಲಿ ಟೀಮ್ದಾಗ ಪನ್ಪೆ ನಿಖಲ್ ಒಂಚೂರು ಎಕ್ಸ್ಟ್ರಾ ಎಫರ್ಟ್ಸ್ ಮಾಡಲಿ ನಿಖಲ್ ಟ್ಯಾಲೆಂಟ್ ಉಂಟು ನಿಖಲ್ ಮಸ್ತ್ ಮಿತ್ತು ಬೋರ್ ಆ್ಯಪ್ ಉಂಟು ನಿಖಲ್ ಆಲ್ರೆಡಿ 2-3 ಟೀಮ್ ಐತೆ ಕನ್ನಡ ಮಂತನುಲ್ಲರು ನಿಖಲ್ ಒಂಚೂರು ಒಟ್ರಾಸಿ ರದ್ದಿನ ದುಂಬತ್ತದ ಪ್ರಾಕ್ಟೀಸ್ ಮಂತ್ ಬರೋಚಿ ಒಂಚೂರು ಇಂಟ್ರೆಸ್ಟ್ ಇರ್ತದೆ ಪ್ಯಾಷನ್ ಇದು ನಿಖಲ್ನ ಒಂದು ಪರ್ಫಾರ್ಮೆನ್ಸ್ ಮನ್ಪ್ಲೆ ಅಂತ ನಾತೆ ಮಿನಿಂದ ಮನ್ಪಲೆ ಬೇಕಾದ್ರೆ ನೋ ಬಪ್ಪರ ಲ್ಯಾಂಗ್ವೇಜ್ ಪ್ಲೀಸ್ ಥ್ಯಾಂಕ್ ಯು ವೆರಿ ಮಚ್ ಸಲ್ಮೇಲು ಎತ್ತೆ ಡಾಕ್ಟರ್ ಶಿವಶರಣ್ ಚೆಟ್ಟಿ ಮಾತಿರಲು ಸಲ್ಮೇಲು ಒಂದಿಂಕಲು ಸುರತ ಸರ್ತಿ ಆಜಿ ವರ್ಷದ ಸುರತ ಸರ್ತಿ ಬಲಿ ತೆಲಿಪಾಲೇನೆ ಪುರಭವನ ಮಂತನಲ್ಲ ಕುಡ್ಲದ ಸಿಟಿದಲ್ಲ ಇನಿಮುಟ್ಟ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗನಡ ಅವಣೆತ್ತಂದು ಇದು ಒಂಜಿ ಚೇಂಜ್ ಒಂದು ಹತ್ತಂದೆ ಬ್ಯಾಕ್ ಡ್ರಾಪ್ ಒಂಚೂರು ಸ್ಟೇಜ್ದ ಬ್ಯಾಕ್ ಡ್ರಾಪ್ ಚೇಂಜ್ ಮಂತನಲ್ಲ ನಿಖಲ್ ಮಾತ ವ್ಯೂವರ್ಸ್ ಎಂಕುಲ್ನ ಬಲೆ ತೆಲಿಪಾಲದ ಪ್ರತಿಯೊಂಜಿ ಟೀಮನ್ನು ನಿಖಲು ಈದ್ ಸಮಯದ ಆಶೀರ್ವಾದ ಕೊಡ್ತಾರೆ ನಿಖಲ್ನ ಆಶೀರ್ವಾದ ಅಡಿ ನಿಖಲು ಓಡೆ ಸುಮಾರು ಉದ್ದ ಮುಟ್ಟದಿರಿ ಈ ಎಸಲ ಇಡ್ಲ ನಿಗುಲ್ ದುಂಬು ಕೊಡ್ತಿನ ಪ್ರೀತಿ ಮೋಕೆ ಆಶೀರ್ವಾದ ಕೊರ್ಲಿ ಅಂಚಿನ ಭೂತನಾಥೇಶ್ವರ ದೇವರ ಕೂಡ ನಟ್ಟೊಂದಲ್ಲೇ ದುಂಬು ಕೊಡ್ತಿನ ಆಶೀರ್ವಾದ ಇತ್ತರ ಅನ್ನಲ್ಲ ಕೊರೊಂದು ಅಂಚಿನ ಎಂಕ್ಲೇನು ಒಂದೇನು ಶೋನ ಎಡ್ಡೆ ಆಪಿಲಿಕ್ಕೆ ಮನ್ಪ ಸಲ್ಮೇಲು ಮಾತಿರ್ನ ಪಾತೆ ರಾಯ್ಲೆ ಕಾಂಡು ಆಂಡ ಬಿನ್ನೇರ್ ನಕಲೆ ಗಂಜೆಲ್ಯ ಮಾನಾದಿಗೆತ್ತೆ ನಡಪಾಡು ಬಂದು 2 ಜನ ಕೂಟದ ಗುರ್ಕಾರ್ಲೆಡಕ್ಕೆ ಅನ್ನೋದಲ್ಲೇ ಮಲ್ಲ ಸಾಧಕಿಯರ್ ನಕಲು ನಮ್ಮೊಟ್ಟುಗುಲ್ಲೇರು ಅಕಲೆಗೆ
ಈ ಕಲತ ಮರ್ಯಾದೆ ತಲತ ಮರ್ಯಾದೆ ಕುರ್ಪದ ಗೊಂಚಿಲು ಅಂಚನೆ ಭೂತನಾಥೇಶ್ವರ ದೇವರನ ಆಶೀರ್ವಾದದ ಸಾಲದ ಮಾನಾದಿಗೆ ಪೃಥ್ವಿರಾಜರನ್ನ ಮಟ್ಟುಗಲರು ಶಾಸ್ತ್ರವು ಭೂತನಾಥೇಶ್ವರ ದೇವಸ್ಥಾನ ಕೊಂಚ ಪೊರ್ಲದ ರಸ್ತೆದ ವ್ಯವಸ್ಥೆ ಅವಡೊಂದಾಂಡ ಅರ್ನ ಸಹಕಾರ ಬಾರಿ ಮಲ್ಲ ಇತ್ತಂಡು ಐಕಾತ್ರ ಕುಡೋರರೆಗೆ ಸೊಲ್ಮೆಲೆನ ಪನೊಂದು ಉದಿಪನದ ಲೇಸದ ಆ ಕೆರೆಗೆ ನಮ್ಮ ಬರೊಂದಲ್ಲ ಬಂದ್ಲೆ ಸೊಲ್ಮೆಲು ಈ ಪೊರ್ತುಡು ವಿಜಯಣ್ಣ ಒಂಜಿ ಪಾತೆರ ಪಂಡ್ರೆ ನೆಂಪು ಮಲ್ತೊಂದುಲ್ಲೇರು ಅರ್ನ ಬರೀ ಆತ್ಮೀಯಾದಿತ್ಯನ ಎಲ್ಲ ಪ್ರಾಯದ ಲತ್ತು ಜವಣೆ ಸಂತೋಷ್ ಶೆಟ್ಟಿ ಆರು ಸಿನಿಮಾದ ನಿರ್ದೇಶನ ಮಲ್ತೊಂತೇರು ಜೋಕುಲ್ನ ಸಿನಿಮಾ ಕನಸು ಪಂಪಿನೊಂಜಿ ಸಿನಿಮಾಲ ಮಲ್ತಿತ್ತೇರು ಎಡ್ಡೆ ಸಿನಿಮಾ ಕೊಡ್ತಿನಾರು ಕುಡೊಂಜಿ ಸಿನಿಮಾ ತಯಾರು ಮಲ್ಪನ ಪೊರ್ತುಡು ಪೊರ್ತಾತ್ತಾಂಜಿನ ಪೊರ್ತುಡು ಕಾಯನ್ನು ಬುಡ್ದು ಕೈಲಾಸ ಸಂದದೇರು ಅರ್ನ ಆತ್ಮಗು ಶಾಂತಿ ತಿಕ್ಕಡು ಪಂಪಿನ ಒಂಜಿ ಪಾತೆರನ್ನ ಅರ್ನ ಪರವಾದಿ ಕೇನೊಂದು ಇನಿತ್ತ ಈ ಲೇಸರದ ಕತ್ತುಂದಲ ಉದೀಪನದ ಲೇಸು ಮುಗಿಲೆ ಕಾಣ ಬಂದುಲೆ ನನ್ನ ತೆಲ್ಪರೆ ತಯಾರಲೆ ತುಳುನಾಡದ ನಮ್ಮ ನಡುಟಿತ್ತಿನ ಪೆರ್ಮೆದ ಕುಸಾಲದ ಕಲಾವಿದರು ನಿಕಲಿನ ಬೋಡ್ತಿನಾತೆ ತೆಲ್ಪಾರೆ ತಯಾರದ ಅಕುಲ್ಲ ಉಲ್ಲೇರು ತೆಲ್ಪರೆ ತಯಾರಲೆ ಮಾತೆರೆಗ್ಲ ಸ್ವಲ್ಪ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.